ಸೊಲ್ ಮೇಲೆ ಮಾತ್ರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ ಸ್ವಾಗತ. ಯಾನಿನಿ ತುಳುನಾಡ್ದಂಜಿ ಸ್ಪೆಷಲ್ ಕನಿಲೆ ಕಜಿಪು ಮಲ್ತೊಂದುಲ್ಲೆ. ಕನಿಲೆ ನಿಂಚ ಸಣ್ಣ ಮುರ್ದು ಅಮ್ಮ ಮುರ್ದು ತಿದ್ದಿತ್ತೇರು. ಇಂದಿನೊಂಜಿ ಮೂಜಿ ದಿನ ನೀರುಡು ದೀತ ಪಂಡ ಇಂಚ ಕಟ್ ಮಲ್ತದು ಸಣ್ಣ ಕೊಚ್ಚಿದು ಕುಂಟುಡು ಕಟ್ಟದು ನೀರುಡು ದೀವೊಡು ಒಂಜಿ ಮೂಜಿ ದಿನ. ಅದ್ರ ಬುಕ್ಕ ಮೂಜಿ ದಿನದ ಬುಕ್ಕ ದೆತ್ತದು ಕಜಿಪು ಮಲ್ತೊಂದುಲ್ಲೆ. ಅವೆಕ್ ಪದೆಂಜಿ ಪಾಡು ಪಂಡ ಉಷ್ಣ ಅಂಚ ಪದೆಂಜಿ ಪಾಡು ನೆಡ್ಡೆ ಹಾಕೊಂಡು ಯಾಂದು ಪದೆಂಜಿನು ಮೊಳಕೆ ಬರ್ಪದ್ದೀತೆ ಉದ್ದ ಮೊಳಕೆ ಬೈದುಂಡು. ಕನಿಲೆ ಬಾರಿ ಅಪರೂಪ ತಿಕ್ಕೊನಿದ್ದೆ ಅಂಚ ಎಂಕ್ಲು ಮಸ್ತ್ ವರ್ಷನೇ ಅಂಡು ಮಲ್ಪಂದೆ 2-3 ವರ್ಷನೇ ಕರಿಂಡು. ಈ ವರ್ಷ ಒಂಜಿ ತಿಕ್ಕದಿತ್ತಂಡು ಸಣ್ಣ ಮುರಿದು ದೀವೊಂದೆ. ಇನ್ನಿತ್ತ ಐತ ಒಂಜಿ ಮೂಜಿ 4 ಸರಿ ಲುಂಬುದು ಕ್ಲೀನ್ ಮಲ್ತು ಲುಂಬುದು ನೀರು ದೆತ್ತದು ದೀವ ನೋಡು. ಪದೆಂಜಿಲ ಅಂಚ ಉದ್ದ ಮುಂಗೆ ಬೈದುಂಡು. ಪದೆಂಜಿ ಸೂಪರ್ ಹಾಕೊಂಡು ಕನಿಲೆಗೆ ಮುಲ್ಪೊಂಜಿ ಮಸಾಲೆ ರೆಡಿ ಮಲ್ಪುವೆ. ಒಂಜಿ ಚಮಚದಾತು ಕೊತ್ತಂಬರಿ ಉಂಡು, ಒಂಜಿ 1/4 ಚಮಚದಾತು ಜೀರಿಗೆ, ಒಂತೆ 1/4 ಚಮಚದಾತು ಸಾಸಿವೆ, ಒಂತೆ ಮೆಂತೆ, ಬೊಕೊಂಜಿ ಐನು ಕಾಳು ಎಡ್ಡೆ ಮುಂಚೆ ಒಂದೊಂಜಿ ಪರಿಮಳ ಬರ್ಪುಂಡು ಕಟ್ಬೇಕು ಅಂಚ ಇಂಚಿನ ಜಾಸ್ತಿ ಪಾಡ್ರಲ್ಲಿ ಉಷ್ಣವು ಅಂಚ 4 ಎಸಲ್ ಬೆಳ್ಳುಳ್ಳಿ ಒಂಜಿ 5 ಮುಂಚಿ ಬೊಕ್ಕ ಒಂಚೂರು ಪುಳಿದ ತೊಂದೆ ಒಂಜಿ ಅರ್ಧ ಗಡಿ ಒಂಜಿ ತಾರಾಯ್ದ ಅರ್ಧ ದಾತು ತಾರಾಯ್ದ ತೊಂದೆ. ಒಂಜಿ ಗ್ಯಾಸ್ ಆನ್ ಮಲ್ತದು ಬಾಣಲೆ ದಿಕ್ಕ ಬಾಣಲೆ ಬೆಚ್ಚಾಂಡು ಎಣ್ಣೆ ಪ್ರದಾಲ ಪಾಡ್ನ ಬೊಡ್ಚಿ ಇಂಚನೆ ಫ್ರೈ ಮಲ್ಪುಗ. ಮುಂಚೆಂತ ಕಾಯಡು ಕನಿಲೆದ ಕಜಿಪು ತಿನ್ನರ ಮಾತ್ರ ಮಸ್ತ್ ಟೇಸ್ಟ್ ಆಪುಂಡು. ಮುಂಚೆ ಒಂದು ಕಾಯನ್ ಬತ್ತನಿತ್ತೆ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಚೂರು ಗುದ್ದುದು ಪಾಡು ಅವು ಫ್ಲೇವರ್ ಎಡ್ಡೆ ಕೊರ್ಪುಂಡು. ಅಂಡೆ ಗುದ್ದುದು ಪಾಡ್ದಿಚ್ಚಿ ಮತ್ತೆ ಮಸಾಲೆನು ಪೂರ ಒರಾನೆ ಪಾಡ್ಗ ಪಾಡ್ದು ಫ್ರೈ ಮಲ್ಪುಗ. ಲೋ ಫ್ಲೇಮುಡು ಫ್ರೈ ಮಲ್ಪುಗ. ಯಾವ ಫ್ರೈ ಅನಿತ್ತು ತಾರಾಯಿ ಪಾಡ್ಗ ತಾರಾಯ್ದೊಟ್ಟಿಗೂ ಒಂಜಿ ಅರ್ಧ ನೀರುಳ್ಳಿ ಪಾಡ್ಗ ಪಾಡ್ದು ಫ್ರೈ ಮಲ್ಪುಗ. ತಾರಾಯಿ ಮಾತ್ರ ಎಡ್ಡೆ ಫ್ರೈ ಆವಡು ಒಂಚೂರು ಕಲ್ಲರ್ ಮಂಜಲ್ ಪುಡಿ ಪಾಡ್ಯಾನು ಕಲ್ಲರ್ ಬರ್ತುಂಡು. ಯಾವ ಫ್ರೈ ಆಯಿನ ಗ್ಯಾಸ್ ಆಫ್ ಮಲ್ತದು ಒಂಚೂರು ಅರಪ್ಪರ ಬುಡ್ಕ ಮಿಕ್ಸಿ ಜಾರ್ ದೆತ್ತೊಂಡೇನು ಪುಲಿ ಪಾಡ್ಗ ಪುಲಿ ಚೂರು ಪಾಡ್ಯೆ ಚಪ್ಪೆತ್ನ ಮಸಾಲೆನು ಪಾಡ್ಗ ಕಡಾಯರ ಬೊಡಿತ್ನಾತ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪುಗ. ಮಸಾಲೆ ಕಡಿಯೋದು ರೆಡಿ ಆಂಡು ಮಣ್ಣದ ಬಿಸಲಿಡು ಬೇಯರ್ದಿ ಒಂದುಲ್ಲೆ ಕನಿಲೆ ಪಾಡ್ಯೆ ಬೊಕ್ಕ ನೀರುಳ್ಳಿ ಒಂದೇನು ಮಾತ್ರ ಒಂಜಿ ಮೂಜಿ ದಿನ ನೀರುಡು ದೀವೊಡಿಗೆ ಅಪ್ಪಗಪ್ಪನೆ ಮಲ್ಪರೆಜ್ಜಿ ಪರ್ತಿರ್ದು ಪೂಪುನ ನೀರುಡು ದೀಪೆದೇರಿ ದುಂಪುರ ಪಂಡ ತೋಡುಡು ಪಂಡ ಎಲ್ಲೆಲ್ಲ ಕೆರೆಕ್ಕುಲಿತ್ತನ ಆಯ್ತ ನೀರು ಪರಿದ್ದು ಪೋಪುಂಡತ ಅಲ್ಪ ದೀಪೆದೇರಿ ಕೆಲವು ಎಂಕುಲು ಇಂಚನೆ ನೀರು ಕಟ್ಟು ದೀದಿತ್ತೇರಮ್ಮ. ನೀರುಳ್ಳಿ ಪಾಡ್ಯೆ ಒಂಜಿ
ಅಂತೆ ನೀರು ಮೈತದು ಬೇಯಾರದೀಕ ಕನಿಲೆ ಏತು ಬೇಯ್ಪಂಡಲ್ಲ ಬೇಯ್ತಂದು ಆಪಿಸಿದೆ ಪಂಡ ಒಗ್ಗಿನ ಗೊತ್ತಾಪನು ಒಂಥರ ಕರ್ಕುರ್ಪನ ಒಂದಿಪ್ಪುಂಡು ಉಪ್ಪು ಇತ್ತ ಪಾಡ್ನ ಬೊಡ್ಚಿ ಒಂಚೂರು ಬೇಯೋನಾಡು ನಾನು 15 ಇತ್ತ ಪಾಡುಚಿ 15 ಬುಕ್ಕ ಪಾಡು ದಯ ಪಂಡ 15 ಮೊಳಕೆ ಬತ್ತನದ ಅಂಚದು ಪಕ್ಕ ಬೇಯ್ಪುಂಡು ಬೇಯ್ತಂಡು ಇತ್ತು ಬೇಯ್ತಂಡು ಇತ್ತೆ 15 ಪಾಡ್ಗ 15 ಪಾಡ್ಲ ಜಾಸ್ತಿ ಬೇಯರ ಬಿಟ್ರೆ ಇಜ್ಜಿ 15 ಮಾತ್ರ ಗಮ್ಮತ್ತು ಪಾಡೋಡು 15 ಪಾಡ್ನ ತೆಡ್ಡೆ ಕನಿಲೆಗು ರುಚಿಗೆ ಬಡಿಪನ ತುಪ್ಪು ಆಡ್ಬರ ಮಿಕ್ಸ್ ಮಲ್ಪಗ ಮಿಕ್ಸ್ ಮಲ್ತದು ಮುಚ್ಚಲ ಮುಚ್ಚಿದು ಬೇಯರ ಬುಡ್ಕ ಯಾವ 15 ಬೇಯ್ತಂಡಿದ್ದೆ ಯಾವ ಆತ ಬೇಯ್ತೀನಿ ಯಾವ ಅವ ನಮಗೆ ತಿನ್ನಾಗ ತಿಕ್ಕೋಡು ಮಸಾಲೆ ಪಾಡ್ಗ ಮಸಾಲೆ ಪಾಡ್ದಲ್ಲ ಮಿಕ್ಸ್ ಮಾಡ್ತದ ಅಂತ ನೀರು ಪಾಡ್ದು ಹೊರ ಮಿಕ್ಸ್ ಮಲ್ಪಗ ಯಾವ ನೀರಿದ್ದೆ ಕೊದ್ದಿಂಡು ಅದಕ್ಕೆ ಲಾಸ್ಟ್ ಒಗ್ಗರಣೆ ಕೊಡ್ತೆ ಅವು ವಿಡಿ ಇಜ್ಜಿ ಇದು ಯಾವ ಟೇಸ್ಟ್ ಹಾಕೊಂಡು ಮಾತ್ರ ಸೂಪರ್ ಹಾಕೊಂಡು ಎನ್ನ ಎಲ್ಲೇ ಒಂಜಿ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲೆಡ್ಡೆ ಮಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.